इंडिया पाकिस्तान नेपाल यो ಮಾತು ರೇಗಲ ಮಾತು ತೂಗದೆ ವಚ್ಚಿ जोग लेकर नमस्कार नमस्ते बोलो नमस्ते करो नमस्ते करो नमस्ते हाथ नमस्कार नमस्कार कुछ तो बोलो ನಾನು ಇತ್ತೆ ದಮ್ಮು ಹೊತ್ತಿನಿದ್ದೆ ಓಪನ್ ಅಂತ ತೂಕ ಇಂಚ ಬೈದಿನ ಬಂದು ನಡೆದತ್ತನ ಹೊಸ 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 ವ್ಲಾಗ್ಗೆ ಸ್ವಾಗತ. ಸೊ ಗೈಸ್ ಮಿತ್ತಿಡ್ದು ತಿರ್ತಿಗೆ ಶಿಫ್ಟ್ ಆಂಡು ಕ್ವಾರಂಟೈನ್ ಡೇಸ್ ಎಲ್ಲ ಮುಗಿಂಡು ಸೊ ಕಂಪ್ಲೀಟ್ ನೆಗೆಟಿವ್ ಹತ್ತುಂಡು. ಸೊ ದಾದ ಪಂಡ ವಿಷಯ ಬನ್ನಾಗ ಇರಿನಿಗಳಿಗೆ ನೆಕ್ಸ್ಟ್ ಕ್ಯಾಮ್ರಾ ತುಪ್ಪೆ ತೋಜಾವಿನಿಗಳಿಗೆ ಒಂಜಿ ಸರ್ಪ್ರೈಸ್ ಉಂಡು. ನಮ್ಮ ಮಿಸ್ಟರ್ ರೋಹಿತ್ ಅಜಾಮ್ ಐ ಆಮ್ ಫೈನ್ ಯಾನ್ ಬರ್ಪೆ ಪಂಡ ನಿಂಗೆ ಸಮ್ಮನ ಬುಡಿದಿಜ್ಜೋಯ್ ಯಾನುರೀನಿ ಬುಡಿದಿ ಬೈಜಲ್ ಅದು ಸೊ ಸ್ಪೆಷಲ್ ಅದೇನಿ ದೋಸೆ ಬೊಕ ಕೋರಿ ಚಿಕನ್ ಮಸಾಲ ಇದೊಟ್ಟಿಗೆ ತೆತ್ತಿ ಬೇಪದೇರು ಬೊಕ ಸರ್ಬತ್ಲುಂಡು. ಸೊ ಈತ್ ಏತ್ಲ ಚಟ್ ಉನಿಯರೆ ಥ್ಯಾಂಕ್ಸ್ ಅಜಮ್ ಪನ್ಲೆ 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 ಕ್ವಾರಂಟೈನ್ ಪಾಪ ಅವರಿಗೆ ಇದು ಬಂಗ ಅವತಿರಿಗೆ ಆತ ಛೇ ಯಾಕೆಂದ್ರೆ ಮಲ್ತಿನ ಬಾರಾಡು ನಾವಡಂಜಿ ಅಮ್ಮನ ಕೊರ್ಕ ಎನ್ನ ಬುಡಿದಿಲ್ಲ ಈಜರೆ ಛೇ ಬರಿ ಎನ್ಲೆತ್ತು ಗಮ್ಮತ ಅವತ್ತು ಮಾಡಿ ಇರುವರ್ಲ ಮೆತ್ತಿರುತ್ತೀನಿ ಗೈಸ್ ನಿಕ್ಲಿಗೆ ನಾನೊಂದು ಸೀಕ್ರೆಟ್ ಬಂತ ವಿಷಯ. ಸೊ ಏನು ಒರಿಯತ್ತು ಕ್ವಾರಂಟೈನ್ ಇತ್ತು ನಂಬೇರ್ಲೈತೆ ರೊಟ್ಟಿ ಎಂಕ್ಲ ರಡ್ಜನ್ ಎತ್ತ. ಸೊ ಆರೆಗಾರನ ಇಲ್ಲಲ್ಲಿ ಬಂದ್ರೆ ಇಷ್ಟೇ ಜಾಂಡಿ ಆ ಒಂಜಿ ರೀಸನ್ಗೆ ಮಾತ್ರ ಇತ್ತೆ ರಡ್ಜನ್ಲ ಫೈನ್ ಇಲ್ಲ ಒಂಜಿ ದಿನ ವ್ಯತ್ಯಾಸ ಆರು ಸುರುಕು ಪ್ರಸಾದ ಒರಿಯರು ನಮ್ಮ ನೆಕ್ಸ್ಟ್ ಏನು ಪ್ರೊಸೀಡ್ ಮಂತೊಂದು ಪೋಯ ಆತೆ ವಿಷಯ. ಸೊ ದಾಲ ಸಿಂಪ್ಟಮ್ಸ್ ಎಂಕ್ಲಿಗೆ ದಾಲ್ ಇಜ್ಜಾಂಡು ಇತ್ತೆ ಪರ್ಫೆಕ್ಟ್ಲಿ ಓಕೆ ಪರ್ಫೆಕ್ಟ್ಲಿ ಆಲ್ ರೈಟ್ ಪರ್ಫೆಕ್ಟ್ಲಿ ಅಂಚ. ಸೊ ಬತ್ತದ ಇತ್ತೆ ರಡ್ಜನ್ ಎತ್ತಿರ್ಬೋದು 19 ಮಂತ್ ನಮ್ಮ ಕೊರೋನಾ ಡಿಪ್ನಾಗ ಪೂರ್ಲ ಇದು ಏರನಲ್ಲ ಇನ್ ಕೇಸ್ ಆಂಡ ಒಂದು ಅಲ್ಪ ಹೊಡ್ಚಿ ಪೋಡ್ ಹೊಡ್ಚಿ ಬೆಚ್ಚ ಬೆಚ್ಚ ನೀರು ಬರಲಿ ಮಾತ್ರೆ ಪರ್ ಗೆತ್ತೊಂದಿಪ್ಲೆ ಮಗ ಪಿದೆ ಪುರ ಪೋಡ್ಚಿ ಓಡಲ್ಲ ಸೇಫ್ಟಿ ಮಂತಾನೆ ನಿಕಲೆಗಂತೂ ಆಗ್ತಾನೆ ಬಾಕಿದಾಗಲೇ ಪ್ರಸಾದ ಬರೋ ಜಾತಿ ಸೊಂಬೆಲೆಗಿ ತೆಂಬೇರೆಗೆ ನಿಂತೆ ಸರಿಟೆ ತುಲೆ ಒಂಜಿ ಕುಲ್ಲುದು ಒಟ್ರಾಸಿ ಬೋಲ್ದಾತೀರು ತರಿಟ್ಟು ಕುಜಲ್ ಜಾಸ್ತಿ ಬೈದಿಂಡು ಪೋಡಿನ ಪುರದಾಲ ಅಗತ್ಯ ಬೆಚ್ಚ ಬೆಚ್ಚ ನೀರು ಬರಲಿ ದಾಲ ಪೊಂಡೆ ಕುಜಲ್ದ ಬರ ಮಂಜಾರಿ ಐರ್ ಬನ್ನ ಟ್ರೀಟ್ಮೆಂಟ್ ಮಂಜಾರಿ ಓ ಸಾರಿ ಅವ್ರು ರೋಲರ್ ಏನಾರಿ ಪುರಿ ಆರೊಂಜಿ ಟ್ರೀಟ್ಮೆಂಟ್ ಮಲ್ತೀರ ಅರೆ ಕುಜಲ್ ಇಜ್ಜಾನು ಸೊಲಿತೆ ಬಗ್ಗಲೆ ಮಂಡೆ ಬಗ್ಗಲೆ ಪೂರ ಬತ್ತನರೆ ಕುಜಲ್ ತಾಳು ನಿಂತನ ಐತ ಪುದರ್ ನೆಕ್ಸ್ಟ್ ಎಂಕ್ ಈ ವ್ಲಾಗ್ ನೆನಪಿಜ್ಜಿ ನೆಕ್ಸ್ಟ್ ವ್ಲಾಗ್ ಪನ್ಪೈತ ಪುದರ್ ಸ್ಪ್ರೇ ಬಕ ರೋಲರ್ ಬರ್ಪುನ್ ಗೈಸ್ 100% ರಿಸಲ್ಟ್ ಬೇರೆಗೆ ಬೈದಿನ 200% ಬೇರೆಗೆ ಮಂಡೆಡ್ ಕುಜಲ್ ಬೈದಿನ ನಮ್ಮ ಇಂಚಿ 2 ಜನ ಗಫುರ್ ಯಾರೇ ಪಲೆಗಳ ನಮ್ಮದಲ್ಲ ಬ್ರ್ಯಾಂಡ್ ಪ್ರಮೋಷನ್ ಹತ್ತು ಗೈಸ್ ಬತ್ತನೇನು ಬನ್ನೆ ವಿಷಯ ಹೆಲ್ಪ್ ಅವು ಎಡ್ಡೆ ಯೂಸ್ಫುಲ್ ಉಂಡು ಊರು ನಮ್ಮ ಊರು ದಿಕ್ಕೊಂಡು ಉಂಡ ಗೊತ್ತು ಇದು ಬೇಡ ದಿಕ್ಕೊಂಡು ಏತೆ ಮೂಚಾರ ನೇತೈಕಿ 150 dirhams ಸೇದು ಕೊರ್ನಿ ಮೂಚಾರ 3000 rupees ಆಪುಂಡು ರೋಲರ್ ದೊಡ್ಡ ಗೆಡ್ಡ ಉಂಡು ಅರೆ ಬೈ ಇದನ್ ಕುಜಲ್ ಸೀರಿಯಸ್ಲಿ ನಮ್ಮ ಉರ್ದಾರೆ ಒಳ್ಳೆರು ಬರ್ಪುಣ್ ಗೈಸ್ ಯಾನೊಂದು ಕನ್ನಡ ತೂಯಿನ ಲಾಸ್ಟ್ ಟೈಮ್ ಬೋಲ್ ಮಂಡೆ ತೂತಿಜಾರ ಇತ್ತ ಕುಜಲ್ ದುಲ್ಲೆರ್ನ ಪೂರ ದಾಲ ಪಂಡ ಪೂರ ಬೋರ್ ಮಂಡೆ ಆರ್ವೆನ್ ಯೂಸ್ ಮಾಡ್ದಿರ ಅರೆ ಕ್ಲೀನ್ ಕುಜಲ್ ಬೈದನ್ ಎಡ್ಡ ಪ್ರಾಡಕ್ಟ್. ಸೊ ಇನಿ ನಮ್ಮ ಪಾಕಿಸ್ತಾನಿ ಬಿರಿಯಾನಿ ಒಂದು ತೊಂದಿಲ್ಲ. ಸೊ ಮಿಸ್ಟರ್ ಫರ್ಜಾನ್ ಮಲ್ ತೊಂದಿಲ್ಲೆ. ಸೊ నేను ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಗೋರು ನೈಟ್ ವಾಯ್ಸ್ ಮಿಸ್ ಆದಿತ್ತು ನಂಚ. ಸೊ ಫಸ್ಟ್ಗೆ ದಾದನ್ ಪೋಡು ಬಂಡ ಎನ್ನಿಡು ನಮ್ಮ ನೀರುಳ್ಳಿನ ಕಪ್ಪು ಕಲರ್ ಅಪ್ಪನಡೆ ಮುಟ್ಟ ಕಾಯಿ ಪೋಡಿಗೆ ಅವಾಕಲ್ನ ಸ್ಪೆಷಾಲಿಟಿ ಅಂಚ ಕಾಯಿ ಪೀರಿಗೆ ಆಗಲಿ. ಸೊ ಅಂಚ ತೂಕನವ ಎಂಚ ಆಪನ್ ಬಂದು ಹಿಡ್ದು ಬೊಕ್ಕ ಕಪ್ಪು ಕಲರ್ ಐನ್ ಹಿಡ್ದು ಬೊಕ್ಕ ಇಕ್ ಟೊಮೆಟೊಲ ಕಾಯಿ ಮುಂಚಿಲ ಪಾಡ್ದು ಐನು ಬೊಕ್ಕ ಸುಮಾರು ಬಿಡ್ತು ಅಂಚೆನ ಬೇಯ್ಬೋದು. कितना मिनट है सर रखना पड़ेगा? इसको तकरीबन 8-9 मिनट फुल फ्लेम में. हाँ फ्लेम ऐसे ही उबल के रखने का छोटा करके रखने का छोटा करके रखने का नहीं तो प्याज भी जलेगा. ओके सो फ्लेम उंडते गाइस लो फ्लेम उड़दी लो फ्लेम में 8 मिनट 8 मिनट. ಸೊ 8 ನಿಮಿಷ ಹಿಡಿದು ಬೊಕ್ಕ ತೂಕ ನಿಮ್ಮನ್ ಬೇರೆ ಬಲ್ಲ ಬೆಸ್ಟ್ ರೈಸ್ ಬಂಡ ಬಾಸ್ಮತಿ ರೈಸ್. ಸೊ ಮುಲ್ಪ ನಮ್ಮ ದುಬೈಡ್ ಕೈಬರ್ 9 kg ನಮಗೆಲ್ಲ ತೊಟ್ಟೆ ನಡೀತೆ ನೆನಿತೆಂದು ರೈಸ್ ನಾನು ನೀರಿಗೆ ಪಾಡೋಡಿಗೆ ಅಂಚ ಕಡೆ ಪಾಡ್ದು ಹೊಡಿತೀನಿ ದೋಜೋಡು ಪನ್ನೊಂದು ಇತ್ತೆ ತೂಕ ಅದನ್ನು
అయితే నెక్స్ట్ అయితే రైస్ పాడును ఓకే डालो कितना ग्लास रेट राइस डालेगा 4 ओके 4 ग्लास राइस पाड़ वेरे आधा केजी चिकन के लिए आधा केजी चिकन 4 ग्लास अवकलना लेक्क हाँ नेक्स्ट ये चावल जो है ना 15 मिनट पानी में भिगो के रखने अच्छा बाद में 4 ಗಂಟೆ ದಾದ ಬಂಡ ವಿಷಯ ಅಂಡ 4 ಗಂಟೆ ನೀರಿಡು ಒಂದು ನನಿತು ದಿಯೋಡು ಒಂದು 15 ಮಿನಿಟ್ ನಾ 15 मिनट यस ಚಿಕನ್ ಸುರುಕಿ ಇದಿತ್ತಂಡು ಎಸ್ ಗೈಸ್ ಎನ್ಮ ನಿಮಿಷದ ಬೊಕ್ಕ ಇಂಚ ಓಪನ್ ಅನ್ಪನಗಂಡ ಈ ಟೈಪ್ ವರ್ಕ್ ಉಂಡೆ ಕಲರ್ ಫುಲ್ ಸರಿ ಇದು ಒಂದೇ नेक्स्ट अभी क्या डालेगा नमक मुंबई बिरयानी डालने का मुशान मुंबई अच्छा मैं कल पाकिस्तान तक लाने लगा बॉम्बे बिरयानी देखो नम्मा उड़दा गाइस इंडिया का शाबाश जय माता जी बॉम्बे बिरयानी इंदू मैं कल पाडू नेक मसाला पाडना हो जावे यस इतने नेक्स्ट उप्पू पाडोಡು नमक डाल रहे तो कितना नमक डालने का 3 चम्मच मूजी चमचा ಉಪ್ಪು नमक ಎಂಚ ಉಳ್ಳಾರು बोलो ಎಂಚ ಉಳ್ಳಾರು इंचा लेवर ऐसा नहीं इंचा लेवर रुको मूजी मूजी नहीं मूजी रुको इधर देखो सब बोलो माते रेगला माता तुಳುವಪ್ಪೆ ಜೋಕ್ಲೆಗೆ माता तुळुगते वच्चे जोगलेक ಎನ್ನ ನಮಸ್ಕಾರ ನಮಸ್ತೆ बोलो नमस्ते करो इंद नमस्कार नमस्ते करो नमस्ते हाथ इंद नमस्कार नमस्कार मातेर्ला ಎಂಚ ಉಳ್ಳಾರು माता इंचा उलರು ಹುಷಾರು ಉಳ್ಳಾರು ಎನ್ನುವೆ ಉಶುಲರ ಒನ್ನ ಎನ್ನ ಬಿರಿಯಾನಿ ಮನ್ಪುಲೆ बिरयानी मन पुल्ले ಮಂತದು ತಿನ್ಲೆ मंद तिल्ले ओके ये मिर्ची को ऐसा करने ಗೈಸ್ ನಮ್ಮ ಬ್ಲಾಗ್ ದುಪ್ಪನ ಪ್ರತಿ ಒರೆಡ ಒಂಜೆ ರಿಕ್ವೆಸ್ಟ್ ಇಟ್ಲಕ್ಕೆ ಏನೊಂದು ಇಗ್ಲೇರ್ಲ ದಾಲ ಬೇಜಾರು ಅನ್ಕೋಚಿ ನಮ್ಮ ಮೆಕ್ಲೇನ್ ಮಂತ ಬಂಡದು ನಮ್ಮೊಂಜಿ ಇದಾದ ಬಂದು ಮಾನವೀಯತೆ ನಿಕ್ಕಡ್ಲ ಬೊಕಂಚನೆ ಈ ರೆಸಿಪಿ ನಿಗಳ ಶೇರ್ ಮಾಡ್ಬೋದು ನಿಂಗೆ ಮಸ್ತ್ ಇಷ್ಟ ಇತ್ತು ಹಿಡ್ದದು ಓಕೆ ಹಂಬಲ್ ರಿಕ್ವೆಸ್ಟ್ ಮಾತಾಡಲ್ಲ ನಿಂದಾಲ ಒಂಜಿ ಕಾಂಟ್ರವರ್ಸಿ ಮಲ್ಕೋಚಿ ये टमाटर उसको ऐसे था करने का ನೆಕ್ಕೊಂಚೂರು ಬೊಕ್ಕ ಈ ಟೊಮೆಟೊ ಒಂಚ ಬೈತಿನ ಹಿಡಿದು ಬೊಕ್ಕ ಕೈಲಿಡು ಒಂಚೂರು ಟಕ್ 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 ಅಂತ ಬೊಟ್ಟು ದಯಬಣ್ಣ ಒಂಚೂರು ಕೊಚ್ಚಿಲೆ ಕಾಂಡ ಎಡ್ಡೆ ಹಾಕೊಂಡು ಏಕೆ ಬಿಡೋದು और ये आधा डालने का ओके क्या बताओ बिरयानी मसाला बिरयानी कौन सा बिरयानी मसाला शान मुंबई बिरयानी मुंबई बिरयानी मसाला मुंबई बड़ी वो नहीं डाला ना अभी बिरयानी मसाला यही ऐसे लिखा आ पैकेट देते ना बॉम्बे बिरयानी कितना डालने का आधा अर्धा बाड़ोಡು अर्धा पैकेट बाड़ोಡು आप लोग ज्यादा खाते हैं आप लोग तो पूरा डालने का हमारा आदमी इतना नहीं खाते ना मिर्ची मसाला नहीं तुम्हारा उधर भी ये मिलता है क्या पाकिस्तान में भी भी मिलता है सीरियसली गाइस पाकिस्तान लाई बॉम्बे बिरयानी दिक्कुंगे मसाला ऐने बाड़ूंगे इतने अंज नम्म ऊरुड ग्यारंटी दिक्कु आइतंजे उसका टेस्ट अच्छा है टेस्ट अच्छा एकदम मस्त अभी थोड़ा सा रेड मिर्ची डालने नेक्कोंचूರು नाना रेड मिर्ची बाड़ोಡು रेड मिर्ची बाड़ नम्मंदु आधा चम्मच समझ गए ಮುಂಚಿದ ಬಡಿ हाँ मुंची बोलो ಮುಂಚಿದ ಬಡಿ हाँ सुपर हाँ हल्दी डालने का थोड़ा सा हल्दी ಮಂಜಾಲ್ದ ಪುಡಿ बोलो ಮಂಜಾಲ್ದ ಪುಡಿ ಮಂಜಾಲ್ದ ಪುಡಿ ಮಂಜಾಲ್ದ ಪುಡಿ ಮಂಜಾಲ್ದ ಪುಡಿ ಮಂಜಾಲ್ದ ಪುಡಿ हाँ ಮಂಜಾಲ್ದ ಪುಡಿ डालो ಮಂಜಾಲ್ದ ಪುಡಿ ಮಂಜಾಲ್ದ ಪುಡಿ ಅಲ್ತ ಪುಡಿ ಕಲ್ಲತ್ತು में ಮಂಜಾಲ್ದ ಮಂಜಾಲ್ದ हाँ ಮಂಜಾಲ್ದ ಪುಡಿ बांट ಮಂಜಾಲ್ದ ಪುಡಿ हाँ अभी ये ऑयल में ये पकने का हाँ कच्चा नहीं होने का हाँ अच्छा अड़ी बत्तेरवल्ली बंद कच्चा नहीं होने का अड़ी बत्तेरवल्ली सुपर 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 वाह क्या बात है ये चिकन को हम लोग चेक करेगा हो गया नहीं ನಾನೈತೆ ಅಲ್ಪ ಕೋರಿನ ಪೊರ್ಲು ಇಕ್ಕದಾದ ಬಂದ್ಪುನು ಫ್ರಿಜ್ ಹಿಡಿತನ ಕೋರಿನ ಪೊರ್ಲು ಬಿದೈದಿತ್ತಿನ ಇನ್ನು ಶೋ ಕಡೆ ಮಾತು ತೆಕ್ಕದು ಸರಿ ಸೆಟ್ ಮಾಡ್ತೊಂದುಲ್ಲೇರು ಮೂಲು ಒಂದು ಮಾತ ರೆಡಿ ಅನ್ನಾಗ ಮೂಲು ಬರೀಟನ ಮಂಚನೆ ನಮ್ಮ ಕೋರಿನ ಮತ್ತೆ ಶೋಕ್ ದೆಕ್ಕೊಡು उसको थोड़ा ಶೋಕ್ ದೆಕ್ಕೊಡು ಬಲ್ಲೆ हाँ ಶೋಕ್ ದೆಕ್ಕೊಡು ಬೋಲು शौक ದೆಕ್ಕೊಡು डिक डो हाँ शौक डिक डो ಶೋಕ್ ದೆಕ್ಕೊಡು शौक डिक डो ಹಾಂ ನಮ್ಮ ಅಜಾಮುನ್ನೊಟ್ಟಿಗೆ ಸೇರ್ಸಣ ಆರೋಲ್ಪ ಚೂರು ರೆಸ್ಟ್ ಅಂತಂದ್ರೆ ಬಾಪ ರಾಜ ಅಜಾಮ ಕಂಬಳದು ಒಂದುಲಿ ರಂಚ ಕಂಬಳ ತೂಪನಿಟ್ಟು ಬಿಸಿ ಆದ ಗೋತಿ ರಂಚ ಕೋರಿ ಕ್ಲೀನ್ ಆಯ್ನ ಕೋರಿ ನನ್ನದು ಅದನ್ನು ಕೊಡು ನೆಕ್ಸ್ಟ್ ಯಾಕರ್ನೆ ಕಬಿ अभी बस इसको हिला के चिकन डालने का ನೆನಿತೆ ನಾನು ಚೂರು ಚೆಕ್ ಮಾಡ್ಕೊಡು ಸರಿ ತೊಗೊಂಡ್ಲೆ ಗೈಸಂದೆ ಇಂಚಾಕೊಂಡು ಓಕೆ ಹೈ ಫ್ಲೇಮ್ ಮೇಂಟೈನ್ ಅಂತ ಬರಲಿ ಲೋ ಫ್ಲೇಮ್ ಇದ್ದೀವಿ ನೋಡು ನೆಕ್ಸ್ಟ್ ಕೋರಿ ಬಾಡ್ಲೆ ಸಾಬಾಸ್ ಚಿಕನ್ ಡಾಲು चिकन अभी इसमें करने पकने का तकरीबन 25 मिनट 25 मिनट या 25 मिनट्स 25 मिनट या ಲೋ ಫ್ಲೇಮ್ ಹೈ ಫ್ಲೇಮ್ हाई फ्लेम ಹೈ ಫ್ಲೇಮ್ हाई फ्लेम या 25 ನಿಮಿಷ ಬೋಲು
25 ನಿಮಿಷ ಓ 25 ನಿಮಿಷ ಹಾ ಒಂದು ಇಂಚ ಬೆಯ್ಯೋಡು ಡೈಡು ಬೆಯ್ಯೋಡು ಡೈಡು ಕೋರಿ ಬೆಯ್ಯೋಡು ಕೋರಿ ಡೈಡು ಬೆಯ್ಯೋಡು ಬೈಯಿಡು ಬೆಯ್ ಬೈಯಿಡು ಜೋಡು, ಹಾ. ಡೋ ಕೋರು ಬೈಯಿಡು ಕೋರಿ ಕೋರಿ ಬೈಯಿಡು ಹಾ ಸೂಪರ್ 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 अच्छा ಕೋರಿ ಬೈಯಿಡು ಬೆಯ್ಯೋಡು भैया भैया नहीं भैया ಬೆಯ್ಯೋಡು मीडियम रखने का गैस पकौड़े कौन करना सब और का ಅವಾಗನ ಪಾಕಿಸ್ತಾನಿ ಭಾಷೆ ಹೆಂಗ್ ಗೊತ್ತಿತ್ತು पुष्कू पुष्कू है ना पुष्कू पुष्कू भाषा है ना तुम लोग पुष्कू बात करते हैं ना पुष्कू है ना पुश्तू पुश्तो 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 हाँ हम लोग का लैंग्वेज पुश्तो पुश्तो पी पी ओ एच ओ टी एस ओ POT पी ओ टी हाँ एच ओ H ओ S नहीं है S पुश्तो ನಾನು ಇತ್ತೆ ನೆಟ್ ನಿಕ್ಕನ ನೀರು ಬಾಡೋಡು नहीं ऐसे ही पकने का नहीं 25 मिनट बोला था सॉरी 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 क्या हुआ गलती हो गया पानी नहीं डालने का पानी नहीं डालने का। चिकन मसाले में पकने का हाँ वही 25 मिनट 25 लगाने मिनट, का हाँ। अभी हो गया 5 मिनट 5 मिनट हो गया 5 नहीं 4 हो गए 4 हाँ 25 मिनट ये मसाला नमक में पूरा ऑयल में हाँ। पकने का चिकन को ओके। बाद में पानी डालने का 10 गिलास 25 मिनट्स का बाद हाँ 25 ನಿಮಿಷದ ಬೊಕ್ಕ ಐದು ಪಾನಿ- ನೀರು ಆ कितना ಪಾನಿ कितना पानी डालने का 10 गिलास 5 गिलास चावल 10 गिलास ಓಕೆ 5 ಗ್ಲಾಸ್ ಇತ್ತೆ 4 ಗ್ಲಾಸ್ ಬಾಡುದು ನಂಚನೆ ಎನ್ಮ ಗ್ಲಾಸ್ ನೀರು ಬಾಡುದು ಎಸ್ ಗೈಸ್ ನಮ್ಮ ರೂಮುಡು ಇಂದು ಇಂಡಿಯಾ ಉಂಡು ಪಾಕಿಸ್ತಾನ ಉಂಡು ನಂಚನೆ ನೇಪಾಲ್ ಉಂಡು ಬೇರೆ ನೇಪಾಲ್ದಾರ್ दान बंद कर हाँ बात छे आपका नाम बोलो रिलैक्स हो जाओ तिलकराम पौडेल। तिलकराम पौडेल Yes. आपका नाम नेपाल में आप बोलो कैसा है सब लोग नेपाल में सब कुछ बढ़िया है, अभी ठंडी है, हाँ सब कुछ बढ़िया है। नेपाल में कुछ बोलो नेपाली लैंग्वेज में बोलो हाँ। क्या? क्या बोलो? कुछ तो बोलो ठिक छ, राम्रो छ, दुबई आएको छु कमाउनलाई धेरै राम्रो हाँ छ। वो ट्रांसलेट रमाइलो भी लाग्छ। करने का नेक्स्ट हिंदी में बोलो क्या बोलो मैं बोला सब कुछ अच्छा है, कमाने के लिए दुबई आया है, सब कुछ अच्छा। चल रहा है। हाँ माता तुलवा पे जोक लेगला माता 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 रुको माता ತುಳು ತುಳು ಅಪ್ಪೆ ಅಪ್ಪೆ ಜೋಕುಲೆಗಿ ಜೋಕಿಲಗಿ ಎನ್ನ ಎನ್ನ नमस्कार नमस्ते बोलो नमस्कार सुपर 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 हाँ अजम रोहित अजम और ना सुपरवाइजर ओके कोरी निंच मल्त ಒಂದು ಪೋಡಿ मसाला वो ले लेगा अंदर से ಕೋರಿ ಗುಂಡದೆ ಜಜ್ಜೋಡು ಚಕ್ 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 ಕೊಟ್ಟು ಒಂದು ಕರೆगा। ಪೋಡು 25 ನಿಮಿಷದ ನಡುಟ್ಟು थोड़ा होल होल हो जाएगा ना ಆತನ ಹೋಲ್ ಹೋಲ್ ಅದು ಇಟ್ಕೊಂಡು ಒಂದು मसाला ಮ್ಯಾರಿನೇಟ್ ಮ್ಯಾರಿನೇಟ್ मैरिनेट मैरिनेट बराबर ना सही बात ना हाँ आप अपना लैंग्वेज में मैं ऐसा बोले సూపర్ అవును ఖుషి అవును జమనకు నమ్మ లాంగ్వేజ్ వాక్లే నిక్లే బంగాపన వచ్చింది తులుట్ల పనిలేని మనం వామ్ ఓకే ಎಸ್ ಗೈಸ್ అయితే ನಾನೈತೆ ಬೆಳ್ಳುಳ್ಳಿ ಬಾಡೋಡು ಬೆಳ್ಳುಳ್ಳಿ ಇಡೀ ಬೆಳ್ಳುಳ್ಳಿ ಫುಲ್ फुल ಮಲ್ಲ ಬೆಳ್ಳುಳ್ಳಿ ನಿಂಚ ಬಾಡು ನಮ್ಮ ಮತ್ತೆ ಕಟ್ಟು ಮಲ್ತು ಬಾಡ್ನೈತೆ ನೀವು ಕಟ್ಟು ಮಲ್ತು ಬಾಡ್ಜಿರಿ ಇಡೀ ಬೆಳ್ಳುಳ್ಳಿನ ಬೈತಿ ಹಿಡಿದು 25 ನಿಮಿಷ ಐದು ಹಿಡಿದುವಾಗ ಮತ್ತು ಒಂದು ಇಡೀ ಬೆಳ್ಳುಳ್ಳಿನ ರಡ್ಡು ಬಾಡಿರಿ ಬಾಡಿ ಹಿಡಿದುವಾಗ उसके बाद पानी डालने का सो अभी 4 ग्लास तो 8 ग्लास पानी हाँ डबल ना 5 गिलास 9 10 गिलास 10 ग्लास डबल वही डबल हाँ। हाँ 2 यस यस ನೀರು ಪಾಟ್ ಹಿಡಿದು ಬೊಕ್ಕದುಕ್ಕ ये 3 एड़ एड़ ಏಳು एड़ गिलास ಹಾಂ एड़ को ಹೆಣ್ಮ एड़मो ಹೆಣ್ಮ एड़मो ಹಾಂ ಹೆಣ್ಮ ಹಾಂ एड़मो ಹೆಣ್ಮ ಗ್ಲಾಸ್ದ ನಂತರ పొరల్లో కలడ్డ అవుతారు డిటి బెల్లుల్లిని ಹೆಣ್ಮ ಗ್ಲಾಸ್ ನೀರು ತೊಟ್ಟಿಗೆ పొరల్లో కలడ్ಡ ఓకు उसके बाद शाबाश चले बारिश हो को पीस गई दिन अर्थ ठंडी के मौसम पे बारिश का हाँ अच्छा होता है एकदम नहीं चावल नहीं डालने का नहीं अभी ये उबलेगा ना पानी अच्छा अभी फ्लेम बढ़ाने का नहीं बस ये इतना ही? नहीं सही बस ಆತೆ ಫ್ಲೇಮ್ ಬಿಟ್ಟು ನಾನು ಈ ಇಂದು ನೀರು ಕೊದ್ದಿಯೊಳಗೆ ನೀರು ಕೊದ್ದಿ ಹಿಡಿದು ಬೊಕ್ಕ ನೆಕ್ಕ ರೈಸ್ ಬಾಡು ಓಕೆ ಸೊ ಮೂಲಗಡೆ ಅರಿದಿತ್ತು ನದ 500 ಕೊಡಿಗೆ ಸೂಪಡೆ ನೀರು ಬರೋದು ಇರ್ತದೆ 400 रावण ने तो उसका नहीं ಇಂಡಿಯಾ ಪಾಕಿಸ್ತಾನ್ नेपाल नेपाल ಅಯ್ಯೋ ಸೊ ಮೇಕಲ್ ಮತ್ತೆ ತೆಲ್ಪ ಅಂತ ಇತ್ತೆಂದು ಮನ್ಪುನು ಬೇರೆ ಇಬ್ರಾಹಿಂ ಬಣ್ಣದ ಬೇರೆ ಊರು ಬೋದಿತ್ತೆ ಇತ್ತೆ ಬರ್ತೀರಾ ನಮಸ್ತೆ ಬೋಲು ನಮಸ್ತೆ ಮಾತಿರಲ್ಲ ನಮಸ್ತೆ ನಮಸ್ತೆ ಹ್ಯಾಪಿ ನ್ಯೂ ಇಯರ್ ಮತ್ತೆ ನೋಡುವ ಬೇಯಿಂಡಿತ್ತೆ ನೀರು ಬೇಯೊಂದುಂಡು ನನ್ನ ನೆಕ್ಸ್ಟ್ ರೈಸ್ ಮಾಡೋದು ಅಭಿ ರೈಸ್ डालेगा ना ये हाथ धो के जा अभी राइस डालेगा ना अभी राइट डालेगा पानी तो उतारने ನೀರು ಇಂಚ ಪೊರ್ಲು ಬಾಯ್ಲ್ ಆಯ್ನ ಹಿಡಿದು ಬೊಕ್ಕ ನೆಕ್ ನನ್ನ ರೈಸ್ ಮಾಡೋಡೇನೆ
हाँ लेकिन फिर बाद में जनता को टेस्ट करने दो। हाँ करेगा ना। तभी वीडियो आगे जाएगा, नहीं तो टिकटॉक इसका नाम है वहीं पे अयूरमा। और फिर इसको ऐसा कर देगा। हाँ आयल तो जल गए। कुछ काटा नहीं पहले से। हम चमोली ते राइस पड़दांड उसके बाद उसको हिलाना। राइस को थोड़ा हिलाने का। हाँ ರೈಸ್ ಒಂಜಿ ಬೊರ್ಲು ಅಂಜಿ ಇಂಜಿ ಮಿಕ್ಸ್ ಮಾಡ್ತದೆ ಮೆಕ್ಲು ಒಂಜಿ ನಿಕಲ್ ಪ್ಲಾನ್ ತೋಯರ್ ಗೈಸ್ ಬೊಳ್ಳುಲಿ ಡೈರೆಕ್ಟ್ ದಾಯ ಪಾಟ್ನ ಪಂಡ ಬೊಳ್ಳುಲಿ ಇಡಿ ಪಾಟ್ನ ಇತ್ತೆ ಹತ್ತನ ನಿಕಲಿಗೆ ತಿನ್ನಾಗ ಬಿರಿಯಾನಿ ಹಿಡಿದುಕೊಂಡು ऐसा है ना हम पूरा इसीलिए डाल रहे हैं कि नहीं तो काट के डाले तो खाने का टाइम वो लहसुन हमारा मुंह के अंदर डाल मुंह के अंदर, इसलिए तो ऐसा पूरा डालेगा चमड़ी जो ये पानी में ये हो जाएगा, रस है ना उसको खींच लेता है, उसके बाद तो उसको फेंक सकता है बराबर ना, वो आसानी से आते हैं। उसका चमड़ी उंगली में रह जाएगा, उसका जो मगज है ना वो बिल्कुल नरम हो जाएगा। अच्छा ऐसा करेगा तो पूरा तार के चले जाएगा। ओके ओके उसके बाद अभी उसको सेपरेट करना है, किसको? लहसुन को तो निकल के फेंकना है ना, नहीं ऐसे ही रहेगा। बिरयानी पक जाए खाने के टाइम थोड़ा एक एक निकाल के खाने, हाँ वो चावल के साथ मिक्स करके खाने अच्छा होता है। अच्छा होता है, गरम है ना। ಗೈಸ್ నేను తక్కువ జరిగా కొంచెం జనించ బుడ్పాదు వనస్సు ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಬೆಳ್ಳುಳ್ಳಿ ತಿನ್ಪೇರಿಗೆ ತೂಕಕ್ಕೆ ಲೆಂಚ ತಿನ್ಪೇರು ತೂಕ ರೆಡ್ अच्छा 053 दिस ನಮ್ಮ ರೈಸ್ ಪಾಡ್ತಾರೆ ಅದಕ್ಕೆ ಅರ್ಧ ಗಂಟೆ ಇಂಜಿನ ದಿಯೋಡು लो फ्लेम में ना लो फ्लेम में आधा घंटा पकना पड़ता है बराबर ना। आधा घंटे के बाद फिर मिलते हैं फिर बొక్క తిక్కగా भुगतेगा। हाँ आगा मुलं इंच चूर पोर्त करेंट दो इंच 10 मिनट के बाद इंच जी पेपर उंजी दी उड़ने इंच वो क्यों ऐसा रखते हैं पेपर? वो दम होने का जो चावल अच्छा अच्छा थोड़ा पानी है ना अब पूरा वही सूख जाएगा। अच्छा नೈಟ್ ಇತ್ತನ ಐತೆ ಅರಿಟಿ ಇತ್ತನ ಚೂರು ಚೂರು ನಮ್ಮ ಅಂದು ಪುಣತೆ ಗೈ ज़्यादा ಬನ್ಪುನು ನೀರು ದಂಶ ಅವು ಪೂರ ಈ ಪೇಪರ್ ಹೋಯ್ತು ನೋಡು ಮೆಕ್ಲು ದಮ್ಮು ಮನ್ಪು ನಿಂಚಂದೆ ನೀ ಪೇಪರ್ ದಿದ್ದು ದಮ್ಮು ಹೋಯ್ಪ ಅವನ್ನೇ ಕಿಂಚ पेपर गीला हो जाएगा ना, गीला फिर गैस बंद कर। अच्छा अच्छा ये पेपर पूरा एकदम पूरा ಗಿಲೋ होने का हाँ गीला होने का। ಒಂದು ಪೂರಾ ಕಂಪ್ಲೀಟ್ ಚಂಡೆ ಏನು ಹಿಡಿದು ಬೊಕ್ಕ ನಮಗೆ ಗೊತ್ತಾಪಣದೆ ಗೈ ಸೈಡ್ ಬೊಕ್ಕ ಫ್ಲೇಮ್ ಆಫ್ पसीना है ಅನ್ಕೊಂಡು ना अंदर से पसीना हाँ वो पूरा खींच लेता है। हाँ सूपर वेरी नाइस आइडिया। नेक ನಮ್ಮ ಪಾಕಿಸ್ತಾನಿ ಪೇಪರ್ ಬಿರಿಯಾನಿ ಇದೆ ಉದರ್ ದಿಕ್ಕ ಪೇಪರ್ ಬಿರಿಯಾನಿ पेपर भी है हाँ वो दम के लिए जाके चावल थोड़ा कभी कभी चावल हार्ड पेपर दम बिरयानी पेपर दम बिरयानी पेपर दम बिरयानी वेरी इसके लिए हम लोग रख इसके अंदर गैस बन जाएगा ना गैस, हाँ हाँ तो वो अंदर जो कभी कभी चावल टेट होते हैं कोई नरम होते हैं अच्छा, ना, अच्छा। तो वो पूरा चावल सेम हो जाते हैं ओके इसीलिए खाने में मस्त हो जाता है। हाँ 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 ವೆರಿ ನೈಸ್ ಸೀತೆ ತುಲೆ ಮುಲ್ ಫುಲ್ ನಮ್ಮ ಅಂದು ಚಂಡಿ ಏನೇ ನಮಗೆ ಕೊಂಚ ತೋಜುನು ಕಂಪ್ಲೀಟ್ ಐನ ಆಯ್ನ ಹಿಡಿದು ಬೊಕ್ಕ ನನ್ನ ದೆಪ್ಪುನು ಬರೀಟ್ ಪಕೋಡ ಅಲ್ಲ ಒಂದುಂಡು ಫರ್ದಾನ್ ಸ್ಪೆಷಲ್ ಪಕೋಡ ಎಸ್ ಗೈಸ್ ಆಂಡ್ ತುಲೆ ನಾ ದೆಪ್ಪುನು ಎಸ್ ಐ ಶಬಾಸ್ बाय बाय फिनिश बिरयानी। ಎಸ್ ಬಿರಿಯಾನಿ ಅಂಡ್ ರೆಡಿ ಅಂಡಿ ನಾನೈತೆ ದಮ್ಮು ಹೊತ್ತಿನೈತೆ ಓಪನ್ ಅಂತ ತೂಕ ಎಂಚ ಬೈದಿನ ಪಂಡು ವಾ ವಾಹ್ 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 ವಾರೇ ವಾಹ್ ಅವನಿಕ್ಲಿಗ ನೆಟ್ ಕಲರ್ ತೋಜು ನಂಗೆ ಗೊತ್ತಜ್ಜಿ ಕ್ಲಿಯರ್ ಅದು ಸೂಪರ್ ಕಲರ್ ಮತ್ತು ಅಲ್ಟಿಮೇಟ್ ಅದು ಸೆಟ್ ಸೂಪರ್ ನಾನು ಅವನಿಕ್ಲಿ ಬೊಕ್ಕ ಟೇಸ್ಟ್ ಎಂಚೆತ್ತು ತಿಂದು ಬಂತೆ ಗೈಸ್ ಒಂದು ಪಕೋಡ ಎಲ್ಲ ಬಿರಿಯಾನಿ ಇಲ್ಲ ಎಲ್ಲ ಟೇಸ್ಟ್ ಮಾಡಿದ್ರೆ ತೂಕ ಎಂಚ ಒಂದೊಂದು ಪಕೋಡ ಟಾಪ್ ಒಂದು ಬಿರಿಯಾನಿ ತೂಕ ವಾ ಬಾಡಿ ಆಗ್ತದೆ ಬಿರಿಯಾನಿ ಸೂಪರ್ ಟಾಪ್ ಅದು ಬಿರಿಯಾನಿ ಬಾರಿಗೆ ಹೋಗೋದು ಗೈಸ್ ಬಿರಿಯಾನಿ ದಾದ ಬಂಡ ನಮ್ಮ ರೂಮ್ ಇಡೋದು ಬೀಫ್ ಮತ್ತು ಮಲ್ಪೂಜೆ ಇದೆ ದಯ ಬಂಡ ನಮ್ಮ ಎಲ್ಲೋಡು ಮಲ್ಪೂಜೆ ಆಗ್ತದೆ ಪಂಚಾದು ಕೋರಿದ ಬಿರಿಯಾನಿ ಪಂತ ಹಾಕಲ್ಲ ಮಲ್ಪೇನೆ ಕೋರಿ ಬಿರಿಯಾನಿ ಮಲ್ಪೇರು ಪಂಚಾದು ಸೊ ಏರ್ಲ ಈ ಮಂತನ ವ್ಲಾಗ್ನೆಲ್ಲ ವೇಜರ್ ಡೇ వచ్చి ನಿಮಗೆ ರೆಸಿಪಿ ಒಂಜಿ ನಿಮಗೆ ಶೇರ್ ಒಂದು ಕೊಡೋದು ನಮ್ಮ ಮನಸ್ಸಿಗೆ ಇರ್ತದೆ ಓಕೆ ಸೊ ನಿಮಗೆ ಮತ್ತೆ ಇಷ್ಟ ಅನ್ನೋದು ಇನ್ನೊಂದಿಲ್ಲ ಸೊ ಈ ವ್ಲಾಗ್ ಇಷ್ಟ ಅಣ್ಣ ಈ ವ್ಲಾಗ್ನ ಲೈಕ್ ಮನ್ಬಲಿ ಶೇರ್ ಮನ್ಬಲಿ ಸಬ್ಸ್ಕ್ರೈಬ್ ಮನ್ಬಲಿ ಅಂಚೆ ಈ ರೆಸಿಪಿ ಟ್ರೈ ಮಂತದ್ದು ಭಾರಿ ಟೇಸ್ಟ್ ಆಗ್ತದೆ ಭಾರಿ ಶೋಕಾಗ್ತದೆ ఇంకా ಜೈ ತುಳುನಾಡು ఒక నికల ఖుషి ಡುಪ್ಲೆ ನಿಗಳ ಫ್ಯಾಮಿಲಿ ಖುಷಿ ಇಟ್ಟಿದ್ದಿಲ್ಲ ಆ ಹ್ಯಾಪಿ ನೋಟ್ಲು ಈ ಬ್ಲಾಗ್ ನಿಮಗೂ ವೈಂಡ್ ಅಪ್ ಮಾಡ್ಬೇಕು ಓಕೆ ಬಾಯ್